ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ನಮಸ್ಕಾರ ನಮಸ್ಕಾರ ನಮಸ್ಕಾರ. ಅಂದ್ರೆ ಈ ಬಾಡೂರು ಮಾತೆಲ್ಲ ಹಿಂಗ್ ಕೈ ಮುಗಿಯರು ಮಲ್ತೇನೆ. ದಾಯಿಗೆ. ದಯೆ. ದಾಯಿಗೆ. ಮರ್ಯಾದೆ ಕೊಡ್ತೀರಿ. ಮರ್ಯಾದೆ ಕೊಡ್ತೀವಿ. ಪಣವುದ ಪಿರೋದ ಜನಕಲು ಮಾತೆಲ್ಲ ಮರ್ಯಾದೆ ಕೊರ್ಪೆರ ಬರಬೇಡ ನಾನು ಸಾಕ್ಷಿ. ಅನ್ನ ಅನ್ನ. ಅಂದ್ರೆ ತುಲ ಇತ್ತ ತುಲ ಆಯ್ಕೊಂದು 25. ಅರೆಗೊಂದು 25. ಇಂಬೇಗೊಂದು 50. ಮೆರೆಗೊಂದು 50. ಇಂಬೇಗೊಂದು 100. ಮೆರೆಗೊಂದು 100. ಮಾತೆರೆಗಳ ಕೊರ್ಪೆ. ಮಾತೆರೆಗಳ ಕೊಡ್ತಾ ಕೊಡ್ತಾ ಅನ್ಪ. ಎಂಕ್ ಮೂಜು ವರ್ಷ ತಿಂಚ ಕೊರ್ಪುನ ಬಾಕಿ ಕೊರ್ಪ ಎನ್ನ ಲೆಕ್ಕ ಅನ್ಪ್ಲಿ ಎನ್ಪೋ. ಓದೇ ಪೈ ಲೆಕ್ಕ ಮಂತ್ರ ಈಯೇ ಕೊರ್ರೆ ಅప్పుడు. ಎಂತ ಸಂಬಳ ಕೊಡ್ತಾರೆ ಇಲ್ಲಿ ಮುಟ್ಟ? ಸಂಬಳ ನಿಕ್ಕು ಕೊರೋಣ. ಬೊಕ. ಈ ಎಂಚ ಇತ್ತ ನಿನ್ನ ಜೀವನ ಎಂಚ ಇತ್ತ ದಾದನ ನಿಕ್ಕು ಗೊತ್ತುಂಡ? ಎಂತ ಇತ್ತ? ಗತಿಗಟ್ಟಿನ ಜೀವನ ಇತ್ತ. ಮತ್ತಿದಂತೆ ಮರಲೇರ್ಲೆಕ್ಕ ಇತ್ತ. ನಿನ್ನನ್ನು ಲೆತ್ತದು ಬರ್ತೇನೆ. ನಿನ್ನನ್ನು ಎಂಚ ಇತ್ತ ಈ? ಎಂತ ಇತ್ತ? ಕುರ್ರೆ ಕತ್ತು ಕತ್ತದು. ಕುರಿದಿನ ಕುಂಬಡದ ಲೆಕ್ಕ ಇತ್ತ. ನಿನ್ನನ್ನು ಲೆತ್ತದು ಬರ್ತದೆ. ಲೆಕ್ಕ ಮಾಡ್ತದೆ. ನಿನ್ನನ್ನು ಸರಿಯಾದ ಮೀಪಾದು. ಅವ ಈ ರಾಣಮ್ನೆ ಮೀಪವರು ನಿಂಗೆ ಕಾಣಿ ಗೊತ್ತು. ಯಾನ್ ಮೀಪಾಯಿ ಎನ್ನ ಬೇರೆ ಬೇಕಲ್ಲ ಮೀಪಾಯಿ. ಬೇರೆ ಆಗಲಿ ಮೀಪ. ದಾಯಿ. ದಾಯಿಗೆ. ಮೀಪಾದು ಬಂಜಾರ ನುಪ್ಪು ಕೊರ್ದು. ನಿನ್ನ ನಾನು ಮುಲ್ ದಿವಂಡೆ. ಅನ್ನ. ದಾಯಿ. ದಾಯಿ. ಯಾನ್ ಫೋನ್ ಎನ್ನೊಟ್ಟು ಗತ್ತು ಕೊಂಚ ಜನ ಬೋಡು. ಅನ್ನ ಅನ್ನ. ಎನ್ನೊಟ್ಟು ಬರೀ ಬೋಡು. ಪಿರಾಡೊಂಜಿ. ಹಾ. ಪನ್ನುಡು. ಪನೋಡು. ಮಾದಣ್ಣ ಬತ್ತೇರಿ. ಮಾತನ್ನೆರೆಗೆ ಜೈಲಾವಣ. ಏ, ಮಾದಣ್ಣರು ಬತ್ತೇರಿ ಮಾದಣ್ಣರು ಬತ್ತೇರಿ ಜನಕ್ಕೆಲ್ಲ ಹೊರಡು. ಮಾತೇತಗಳ ಪನೋಡು. ಹಾ. ಆತೇನ ನೀನು ಆತೇನ. ಕುತ್ತೈತ ಕೊನ್ನಡೆ ಮುಗಿಂಡ. ನಿನ್ನ ಜೀವನದ ಒಂದು ಜವಾಬ್ದಾರಿ ಬೋಡುದು. ಯಾನೇ ಪೋಯ. ಈರ ಪೋಯ. ಯಾನ್ ತುಯ್ಯೆ. ಈರ್ತಿಯೆ. ಆ ಪೊಣ್ಣು ಹೆಂಗ್ ಕಾವುಂದಾಂಡೆ. ಇರೇಗಾವುಂದ. ಆವುಂದಾಯಿನ ನಿಕ್ಕೆ ಮದುವೆ ಆಲ್ತೆ. ಅವು ಇರೇಗಾವುಂದಾಯಿನ ನಿಂಕದ ಮಲ್ತಿನನ್ನ. ದಾ ಇತ್ತೆ ಈ ಎನ್ನೊಟ್ಟಿಗೆ ಇಪ್ಪಣೆ ಅಂದ. ಅನ್ನ. ಎಂಕ್ ನೆಮ್ಮದಿ ಬೋಡ. ಅನ್ನ. ಎಂಕ್ ನೆಮ್ಮದಿ ಬೋಡ ನಿಕ್ ನೆಮ್ಮದಿ ಬೋಡ. ಅನ್ನ. ನಿಕ್ ನೆಮ್ಮದಿ ಬೋಡ ನಿನ್ನ ಬುಡದಿಗೆ ನೆಮ್ಮದಿ ಬೋಡ. ಅನ್ನ. ನಿನ್ನ ಬುಡದಿಗೆ ನೆಮ್ಮದಿ ಬೋಡ ಎಂಕ್ ನೆಮ್ಮದಿ. ಆ ಮೇಲ್ದು ಬರಚ್ಚಿ ಈ ಮೇಲ್ದಿಂಚಿ ಬರಡ. ಇರು ಒಲ್ಕಾಲ್ತದ ಇಂದು ಸಂಬಂಧ ಕಲ್ಪಿಸೋಣ ವರ್ಷ. ಯಾನ್ ಬಣ್ಣ ಎಂಜಿನ ತಪ್ಪಿಯ. ಎಂಜಿನ ತಪ್ಪು? ಇತ್ತೆ ಎಂಕ್ ನೆಮ್ಮದಿ ತಿಕ್ಕೊಡ. ಇರೆ ನೆಮ್ಮದಿ ತಿಕ್ಕೋಡ. ಎಂಕ್ ನೆಮ್ಮದಿ ತಿಕ್ಕೊಡ ನಿಕ್ ನೆಮ್ಮದಿ ಬೋಡು. ಎಂಕ್ ನೆಮ್ಮದಿ ಬೋಡು. ನಿಕ್ ನೆಮ್ಮದಿ ತಿಕ್ಕು ನನ್ನ ನಿನ್ನ ಬುಡದಿಗೆ ನೆಮ್ಮದಿ ನಿನ್ನ ಇಪ್ಪುಂಡು. ಬುಡದಿಗೆ ನೆಮ್ಮದಿ ಬೋಡು. ನಿನ್ನ ಬುಡದಿಗೆ ನೆಮ್ಮದಿ. ಹೌದಚ್ಚಿ. ಅವು ಅಚ್ಚ. ನಿಕ್ ನಾಲ್ ಜೋಕುಲು ಇಲ್ಲ. ಅನ್ನ. ಆ ಜೋಕುಲು ನಿನ್ನವ. ಎನ್ನ ನಿಕ್ಕೆ ಎನ್ನ ಮನೆ. ನಿನ್ನತ್ತು. ಎನ್ನಲೆ. ನಿನ್ನತ್ತು. ಎನ್ನಲ್ಲ. ದೇವರು ಕೊರ್ನು. ಆ ದೇವರು ಅವನ್. ಹಾ. ಜೋಕುಲು ಬಂದು ದೇವರು ಕೊರ್ನು ನಮ್ಮ. ಅಂದ. ನಿಕ್ಕಿ ಆನ ಮೂಜು ಮಾಲೆ ಇದು ಇಲ್ಲಿ ಕಟ್ಟದು ಕೊಡ್ತೆ. ಮೂಜು ಮಾಳಿಗೆದ ಇಲ್ಲಿ. ಮದುಮಯನ ದುಃಖ ಪರ್ಕೊಲ್ಲ ಕಿಪ್ಪೆರಲಿ ಮಾದನ್ನೊಟ್ಟಿಗೆ ಇದ್ರೆ ಆಯ್ಕೊಂಜಿ ಗತಿ ಜನ ಪರ್ಕೊಲ್ಲ ಇಲ್ಲಲ್ಲುಳೆ ಆಯನ್ ತೂಪು ಜನ ಜನಕ್ಕೆ ಮನೆಗಳಲ್ಲಿ ಮನೆಯಲ್ಲಿ. ಐಕ್ ಬರೋದು ಮೂಜು ಮಾಲೆ ಇದು ಇಲ್ಲಿ ಕಟ್ಟದು ಕೊಡ್ತೆ. ಮೂಜು ಮಾಳಿಗೆದ ಇಲ್ಲಿ. ದಾಯಿ ಮೂಜು ಮಾಳಿಗೆ ಇಲ್ಲಿ. ದಾಯಿ. ಹಾ. ಮಿತ್ ಜೋಕುಲು ಚೆಪ್ಪುಡು ಮಾಳಿಗೆ. ಮಿತ್ತ ಮಾಳಿಗೆಡ್. ಜೋಕುಲು. ಜೋಕುಲು ಅಂಚಿಂಚಿ ಬಂದು ಪರಿಲಂತ ತಿರ್ತುಪುರ. ಐಕ್ ವ್ಯವಸ್ಥೆ ಉಂಡು. ಗೊತ್ತಾಂಡ? ನಡುವುಟ ಅಂತಸ್ತುಡು ನಿನ್ನ ಬುಡಿದಿ ಜೆಪ್ಪು. ಎನ್ನ ಬಡಿದಿ ಜೆಪ್ಪು. ತಿರುತದ ಅಂತಸ್ತುಡು ಈ ಜೆಪ್ಪು. ಯಾನ್ ಜೆಪ್ಪು. ಹಾ. ಅರ್ಥಾಂಡ? ಅರ್ಥ. ಎಂದಿನ ತಿರು ನಡುವುಟ ಅಂತಸ್ತುಡು ಬಡಜಿ. ಹಾ ದಯ. ದಾಯಿಗೆ. ಹಾ ಯಾನ ಜೋಕುಲು ಎಂಚೊಲ್ಲೆರ್ ತೂವೆರ ಅಪಗ ಪಗಿಡೆ ಬರ್ಪೆ. ಅವು ಇದು ಬರೋಟುಂದು ಜೋಕುಲನೇ ಅನ್ನಿಸಿಕೊಂಡು. ಯಾನ್ ಇಡೆ ಬತ್ತೇಟ ಆ ಜೋಕುಲು ಆರು ಬರ್ತದೇನೆ ನಾರಾಡು ಬರ್ತೇವೆ. ಆ ನಮ್ಮೆಯ ಅಣ್ಣ ಮಾತ್ರ ಅಲ್ಲಿ ಮಾಮಣ್ಣಲ್ಲ ಕೊಂಜಾರದು. ಪ್ರೀತಿ ಅರಾದ ಬತ್ವೆ. ಪ್ರೀತಿ. ಆ ಪ್ರೀತಿದ ಬದುಕಂಜಿ ನಂದು ಅಗಲೇ ತೋಜದು ಕೊರಪೆ. ಯಾನು ಬತ್ತಿ ಬೆಟ್ಟುಕೊಂಡತ್ತ ನಿನ್ನ ಬುಡದಿ ಪನ್ಪುಂಡ ಕೇಳಗೆ ಇಂಕ್ ಬೇಜಾರಾಪುಂಡು. ಎನ್ನಾನ್ ಬಿರ್ಮಾರೆ? ಇಲ್ಲ ಬರೋಣ ಖರ್ಚಿ ಕೊರ್ಪುಜೆ. ಯಾನ್ ಕೊರನ್ ದಾನ ಅಲ್ಪಯ್. ದಾದ ಪುಡಿ ಮಾತ ಇಲ್ಲಡೆ ಕೊಡ್ನತ. ಅಲ್ಲಿ ಒಂದ್ ದಾಲಜ್ಜಿ ಮೂಲುಂಡು ಈ ತುತ್ತದ ಪಟ್ಟಿ ಅಂತ ಕೊಡತು ಕೊರ್ಪೆ. ಈ ತುತ್ತದ ಪಟ್ಟಿ ಕೊಡದು ಕೊರ್ಪೆ. ಪಟ್ಟಿಯನ್ನು ಕಟ್ಟಿ ಕೊರಿಬೆಟ್ಟು ಯಾನ್ ದಾನ ಅಲ್ಪೆ. ದಾನ ಅಲ್ಪ. ಕೈ ನಿಲಿಕೆ ಪಣವು ನಿನ್ನ ರೈಟ್ ಅಂತ ಕೊರ್ಪೆ. ಕೊರ್ಪ. ಸಂತೆಗೆ ಹೋದು ಕೊನಲ ಅವನ್ಪೆ. ಸಂತೆ ಕಡ ಬಿಡುವ. ಅಂದು ಬೋಡನ ಇಲ್ಲ ಬೋಡನ ಸೊತ್ತು ಕೊನಲ. ಅಲ್ಲ. ಈ ಸಂತೆ ಬೋದು ಕೊಂಡ್ರುವ ಯಾನ್ ಮೂಲೆಗೆ ಅವಳು ನಿನ್ನ ಬಡದಿಗೆ ಸಾಂತ ರವನ. ಎನ್ನಾನ ಸಂತೆಗೆ ಕಡ ಪುಡಿ ಈರೆಂಜಿನ ಸಾಂತನ ಅನ್ಪಿನ. ಇರ ಪನ್ಪುನ ಯಾನಪ್ಪುನ ಗಂಡ ಪಣಲೆ. ಅವ ಅರ್ಥ ಆಪಿಸಿ. ಈ ಪುಣ ಪನ್ನೆಂಡಲ್ಲ ಅಂಚಿನ ಬರ್ಪಿಲ ಕಿತ್ತರೆಂಚಿನ ಇಲ್ಲಡಿತ್ತಿರೇ ಯಾನು. ಅನ್ನಾನ್. ಅಂದ ಸೋಂಪಣ್ಣನ ಮಗೆ ಬಂಡ ರಾಮ್ ಮಾದಣ್ಣ ಏರುಂದೇ ಗೊತ್ತು ಜಾಣ. ಏರುಂದು, ಏರುಂದು. ಇಲ್ಲಿದ್ದ 10 ಜನ ಕೈ ಮುಗಿಪುಣ ದಾನೆ. ನೇಜಿ. ಅಕ್ಕನ ಯಾನಡೆ ಮದುವೆ ಮಲ್ತು ಕೊರಿಯನ ದಾಳ ಆಲೋಚನೆ ಜನ ಮದುವೆ ಮಲ್ತು ಕೊರ್ಚಿ ಅಲ್ಪದ ಸಂಪತ್ತು ಅರ್ಧರ್ಧನೆ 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 ಆದ್ರೆ ಇಡೀ ಬತ್ತದಿತ್ತೆ ಬಾದೂರ್ದ ಇಲ್ಲಿ ಅರಮನೆಯಿಂದ ಬಂಡ್ರೆ ಶುರು ಮಲ್ತಿರ ಜನಕ್ಕಲು. ಅರ್ಧ ಅರ್ಧ ಜೊತೆ ನೀರನ್ನ ನಾಚಿ. ನಿಜ? ಅರ್ಧ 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 ಜೊತೆ. ಅರ್ಧರ್ಧನೆ ಮತ್ತೊಂದುಂಡು. ಅನ್ನೊಂದು. ಆ ಅಕ್ಕ ಬಂದ್ರಲ್ಲಿ ಕೆಂಚಿನ ಬೋಡಿಕೇನು ಎಂಚಿನ ಬೋಡಿಕೇನು ಎಂಚಿನ ಬೋಡಿಕೇನು ಅನ್ನೊಂದು. ಅತೃತ ಅಲ್ಪದ ಬರ್ಪುಡು ಆ ವ್ಯವಸ್ಥೆ ಮೂಲಿಕ್ಕುಡು. ಆಂಡ ನನ್ನ ಕ್ರಮೇಣವಾದ ರಡ್ಡೂರ್ದ ಅರಸು ಯಾನಾಪೆ. ಆ ನಿರೀಕ್ಷೆ. ನಿರೀಕ್ಷೆ ನಿಗಂಟೆ. ಎಂತ ನಿಘಂಟು? ಅವಳ ಪರಬೇಲೆನ ಪರಬೆ ಸಾಯ್ತು ಸೈಪೇನ ಮಲ್ಲ ಮಗೆ ಮರಲೇನ ಎಲ್ಲಿ ಆಯನ ಅರವತ್ತೇನ ಆಯನ ಬಾಯಿ ಮುಚ್ಚಲು ಕುಲ್ಲವೆ ಅಕ್ಕಡ ಬಂಡದಿ ಉಮ್ಮಣಿ ಬಂದಿದಿ ಉಂತವೆ ಅಧಿಕಾರನ ಕೈ ಕದಿಕುಡ ರಡ್ಡು ಊರ್ದ ರಸ್ಸಿ. ಇದು ಕತೆ ಉತ್ತೋಡು ಪುಲ್ಯಾನ ಮುಗಿಯುವಂತೆ. ಜಯ. ಅತ್ತ ಆತ ಆತ ಮಾತ ನಮ್ಮ ಆಹಾರ ಉಂಡ. ಆ ಪುಂಡು. ಹಾ, ಹಾ. ಆ ಪುಂಡು. ಆ ಪುಂಡು. ಇತ್ತೇನೆ ಅಕ್ಕನ ಓಲ ಬೈದಿನಿ. ಅವು ವಿಷಯ ಅಂದು. ಒಂದು ಓಲೆ ಕಂಡು ಗುರಿಯರು. ಅಂದು. ಓಲೆ ರೀತಿ ನಾವು ಬರೆದಿದ್ದೀನಿ. ಬರೆದಿತ್ತೀರಿ. ಈ ಓಲತು ಈ ವ್ಯಕ್ತಿಗೆ ಬರಡು. ಈ ವ್ಯಕ್ತಿಗೆ. ದಾದನೋ ಒಂಜಿ ಅಚಾತುರ್ಯ ನಡತಂದ್ರೆ. ವಿಷಯ ಉಂಡನ್ನು. ಬೇಲೆ. ವಿಷಯ ಉಂಡು. ತೂಯಿ ಪೆಟ್ಟಿಗೆ ಬರಡು. ಹೆಚ್ಚಿನ ಅಂಶ. ಇದನ್ನ ಬಾವೇರೆಂದು ಪ್ರಾಯದಾರ. ಒಲ್ಲ ಪರ ಬೇಬಿನಿ ಪೂತು. ಪಣಿಯಾರ ಪುನಃ ಪ್ರಾಯದಟ್ಲ ಮಾತ್ರ. ವಿಷಯ ಅಂದು. ಅನ್ನೊಂದು. ಆಂಡ ಅಕ್ಕ ಬರೆದು ಗಡಪುಂಡ ಮರಣದ ಸುದ್ದಿನ ಮೆಗ್ಗೆಗೆ ಕಾಳು ತೆರಿದು ಮೆಗ್ಗಿ ಮನಸ್ಸಿಗೆ ಬೇನೆ ಜೀವನರ ಬಲ್ಲಿಂದ ಒಂದೊಂದು ಭಾಗ ಐನ ಗುಟ್ಟು ಮಲ್ತಿನಿ. ಗುಟ್ಟು ಮಾಡ್ತೀನಿ. ಅಪಗ ನಮ್ಮ ಬೋಡಂಗ ನಮ್ಮ ವ್ಯವಸ್ಥಿತವಾದ ಬೋಡು. ನಮ್ಮ ವ್ಯವಸ್ಥೆ. ನಮ್ಮ ಮಂಡಲಕ್ಕೆ ಅದಿಪ್ಪು. ನಮ್ಮ ಮಂಡಲಕ್ಕೆ. ನಮ್ಮ ತುಣಗೆಲ್ಲ ಬಂದ್ರೆ ಅದನ್ನೇ ಬರ್ತೆ ಆಯನ ಹಣೆ ಬರುದಿಲ್ಲ. ಬ್ಯಾಲೆನ್ಸ್ ಅತ್ತ ಅಂಚ ಅರವಲ್ಲಿ ಐಕ್ ಬೋಡನ ವ್ಯವಸ್ಥೆ ಅಂಚಿನ ಇತ್ತಿರಬೋ ಒಂದು ಬೊಲ್ದು ಗುಂಟು ಬರ್ತಲ್ಲ. ಏರು ಕಣ್ಣು ಅಂಜಿ ಬಿಡುಲ್ಲ. ನಿಕ್ಕತ್ತಿಯ ಪರಬ ಸೈತನ ಪುಣಕ್ಕು ಪಾಡ್ರೆ ಬೊಲ್ದು ಗುಂಟು. ಪುಣಕ್ ಪಾಡ್ಯ. ಆತೆತ್ತು ಒಂದು 2 ಗಂಟೆ ಊದುಬತ್ತಿ ಪಾಡು. ಅದೇ ಮಾರಿ ಅನ್ನ. ನಾನು ಊದುಬತ್ತಿದ್ದು ಬೇರೆ ಶುರು ಮಾಡ್ತೀನಿ ನಮ್ಮ. ಬೊಕ್ಕ ಉದ್ವಂತಿದ್ದೀನಿ. ಊದುಬತ್ತಿ ಪುಣಕ್ಕು ಬತ್ತಂದಿದೆ. ಪುಣತ್ತ ಮಿತ್ತಿದೆಯಾ? ದಿಯೆ. ಈತ ವ್ಯವಸ್ಥೆ ಬೋಡು. ಅನ್ನ. ಇತ್ತೆ ಆರು ತೀರ್ದಿತ್ತೆರ್ನ ಇನ್ನು ಬೊಲ್ದು ಗುಂಟು ಪುನಃ ವಾಡಿಯರ್. ಊದುಬತ್ತಿ ಪುನಃ ಮಿತ್ತಿದ್ದೀಯರ್. ಒಂಜಿ ವೇಳೆ ಪದಕದಿತ್ತೇರು. ಎಂತ ಮಾಡುದು? ಅವಳು ಚಂದ ಮಾರೆ. ನಮಗೆ ಹೋದ ಅವಳು ಅರ್ಜಿ ಹೊಡಿತೇರ್ನ. ಅಂದ ಹೋಗುದು. ಅಂಚ ಅನ್ಪುವ. ಅದೇ ಮನ ಸೈತಿಯನ್ನು ಸುದ್ದಿ ದಿಕ್ಕಿ ಬೆಟ್ಟಿಗೆ. ಸುದ್ದಿ ದಿಕ್ಕಿ ಬೆಟ್ಟಿಗೆ. ಈ ಬೊಲ್ದು ಗುಂಟು ಮುಂಡಾಸ ಹಾಕ್ರು. ಅದೇ ಮುಂಡಾಸ್. ಓಡ ಬೈರಿ ಗಂಟ ಕಂಬಳ ವೈನಿ. ಕಾರ್ತದೆ ಕಂಪ್ಲೇಂಟ್ ಬತ್ತಿ. ಒಂದು ಊದುಬತ್ತಿ ಇಂಜಿನ. ಊದುಬತ್ತಿ. ಊದುಬತ್ತಿ. ಅವಳು ಕುಲದ ಮಾರ್ಗ ಬರಣ್ಣ ಬಾರಿಯಕ್ಕ ಬಾರಿಯಕ್ಕ. ಅಂಚತ್ತು ಬೇ. ಐನು ಪೊತ್ತದ 2 ಕೈ ಇಟ್ಟು ಬತ್ತೊಂದು. 2 ಕೈ ಇಟ್ಟು ಬತ್ತೊಂದು. ಪೊತ್ತದ 2 ಕೈ ಇಟ್ಟು ಬತ್ತೊಂದು. ಬತ್ತೊಂದು. ಎನ್ನ ಬೀರ ಹೊಡೆದು. ಎಂಚಿನ ನಮ್ಮ ಜೋಡು ಬತ್ತ ಕರ್ದಿ. ಅಂಚತ್ತಿಯ. ಬೀರ ಹೊಡೆದು ಊದುಬತ್ತಿ ಬತ್ತೊಂದು ಬರಡು. ಜನಕ್ಕೆ ಕೇಳುವೆ ಆತು. ಕೇಳುವೆ. ದಾದನಿಗೆ ಏನು ಬೇರೆ? ಅಣ್ಣಗೆ ಪರಿಮಳ ಒಂದೇ ಇಪ್ಪುಡು. ಅರೆ ಉಮಿಲ್ ದುಚ್ಚಿಂಡ ಆಪಿಜಿ. ಉಮಿಲ್ ದುಚ್ಚಿಂಡ ಆಪಿಜಿ. ತುಂಬರು ನಡ್ತಿಂಗ್ ಜೈದೆ. ಅದು ಬರ್ಚಿ. ಉಪ್ಪರ್. ವ್ಯವಸ್ಥೆ ಹೋಗಿ. ವ್ಯವಸ್ಥೆ ಹೋಗು. ಅಂಚ ನಂತ ಇಂಚ. ಇಂಚ ನಿಂಚ. ಮೂರು ವರ್ಷ. ನಮ್ಮ ಮಂಡೆ ಇತ್ರ ಬಂದವರು. ಅನ್ನೊಂದು. ಅಂದತ್ತ? ಹೋಯತ? ಸೀದಾ. ಸೀದಾ. ಸಂತೂರು. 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 ನಮ್ಮ ಬಾರಿ ವಿವೇಚನೆ ಕೆಲಸ ಮಲ್ಪಡು. ಬಾರಿ ಯೋಚನೆ ಇಡು. ಜನಕ್ಕಲು ಎಲ್ಲ ಬೆರೆಲ್ ತೋಜಿ ಬಾದೆ ಬುದ್ಧಿ ಜನ್ನಿ ಇದೆ ನೀನ ಜನಕ್ಕಲು ಮರಲಿ ಎಂದು ಮಾಡುವೆ. ಯಾನಂಚ ಯಾನಂಜಿ ಗಿರಾಸ್ತೆ ಅಂಚಾದಿಪ್ಪ ನಂಗೆ ಪೋಯಿನವರು ಮರ್ಯಾದೆ ತಿಕ್ಕೊಡು. ಅಕ್ಕ ಮುಲ್ಪದ ಮಹಾರಾಣಿ. ಮಹಾರಾಣಿಯ ಪಾತ್ರ ವರೋಣಿ ಕಿದೇಕ ಕೈ ಕಂಜಿಲ್ ಬೊಗ್ಗಿಲೇಕ ಬೊಗ್ಗುನ. ವರೋಣೆ ಬೊಬ್ಬಿನ. ಅಂಜಾದಿಪ್ಪನಾಗ ಅಲ್ಲಿ ಎಂಚೊಲ್ಲಾಲು ಏರನೊಟ್ಟು ಪಾತ್ರ ಏರೇ ಗೊತ್ತು. ಬೇರೆ ಗೊತ್ತು. ಅಂಜಾದಿಪ್ಪನ ಈ ಪೋದು ಹೋದು. ತೂದು. ತೂದು. ಯಾ ಮತ್ತೆ ಬಾ. ಸರಿ ಆತ. ಹಾ. ಹೋದ. ಯಾನ್ ಬತ್ತೆ ಯಾನ್ ಬತ್ತೆ ಅಂದು. ಈ ಬತ್ತಿನಂಗೆ ತೋಜುನು ಒಂದು. ಯಾನ್ ಬತ್ತೆ ಅಂದು, ಯಾನ್ ಬತ್ತೆ. ಯಾರು ಉಂಟು ಯಾರಿಯ? ಯಾನ್ ಬತ್ತೆ ಅಂದು. ತೋಜುತ್ತೆ ಇಂಕ್. ಯಾನ್ ಬತ್ತೆ ಅಣ್ಣಾತ. ಮರ್ಲೆಲೆ ಕೆಬುದಿ ಎನ್ನ ಮಂಡೇಜಿ ಇಂಕ್. ಒಣ್ಣ. ಬೇರೆ. ಅವಳೊಂದು ಏರ ಮರ್ತಿ ಪುಂಜೋಗುಣ ಯಾನ್ ಏರು ಮಲ್ಲಂಗನೆ ಹೊಟ್ಟಣ. ಎಂಚಿನ ಬನ್ನಿ? ಯಾನ್ ಬೂದು ಬಂಡೆ. ನಾನಂದೆ. ಯಾನ್ ಬತ್ತೆ. ಹಾ? ಯಾನ್ ಬತ್ತೆ, ಇದು ಎಂತ ಹಾಕುನಿ? ನೀನು ಕೇಳ್ತಾ ಇಲ್ಲ ಹಾಗೆ? ಮಗ ಈರು ಬಣ್ಣದ. ಓಕೆ, ಯಾರು ಬರ್ತೆ ಬಂದ ಒಬ್ರೆ ಅಂಚೆ ಬರ್ತಿ. ಅಂಜು ವರ್ಷ. ಈ ಬೋದು ಬನ್ನಿ, ಯಜಮಾನ್ರು ಬರ್ತೀರಿ ಬನ್ನಿ. ಆ ಇತ್ತೆ ಖಾಲಿ ಯಾನ್. ಯಾನ್ ಯಾನ್ ಯಜಮಾನಿ ಬರ್ತೇನೆ ಎಂಚ? ಯಾನ್ ಬತ್ತೆ ಆ, ಆ, ಯಾನ್ ಯಜಮಾನಿ ಬತ್ತೆ ಬನ್. ಅವೇ ಖಾಲಿ ಯಾನ್ ಬತ್ತೆ ಅಂದ್ರೆ ಬಿಚ್ಚೆ. ಆ. ಯಜಮಾನಿ. ಆ, ಯಾನ್. ಅವಳು. ಆ ಯಾನ್. ಯಜಮಾನಿ. ಹಾ. ಯಾನ್ ಯಜಮಾನ್ಯ ಬತ್ತೆ, ಯಾನ್ ಯಜಮಾನ ಬತ್ತೆ ಅಂದು. ಈ ಯಜಮಾನ ನಿಕ್ಕ ಯಜಮಾನ ಹಾಕಿನ ಚಟನ ಯಜಮಾನ ಮಣ್ಣು ಎಂಜಿನ ಗೊತ್ತವೆ. ಈ ಯಜಮಾನ ಮಣ್ಣು ಎನ್ನ ಕಣ್ಣಲ್ಲಿ ಮಣ್ಣು ಗೊತ್ತ ಹಣೆ ಮೇಲೆ ಮರ್ಯಾದೆ ನಿಜ. ಯಾದೆ? ಒಂದು ಓಲ್ಲ ಕಳ್ಳುಟ್ಟಿ ಸರ ಡಬ್ಬಿ ಕೈ ಮಾಡ್ತಾನ. ಜೈ. ಕೊಟ್ಟಾರೆ ಮರ್ಲಕ್ಕ ಮಾತಾಡ್ರು ಮಾರ್ರೆ. ಇಚ್ಚಿನ ಮಾತಿರುವೆ. ಯಾನ್ ಈರು ಬಣ್ಣಗಳ ಬಂದು ಪುಂಜ. ಎಂಚು ನಾನು ಬಂಡೈ? ಯಾನ್ ಯಜಮಾನೆ ಬತ್ತೆ. ಎಂಚ? ಯಾನ್ ಯಜಮಾನೆ ಬತ್ತೆ. ಈರು ಎಂತ ಕಾರಣ ತೋರ್ಪುಂಡು? ಸೊಂಟ ಮೇಲೆ ಬಂದಿನ. ಈರು ಬಣ್ಣದ ಯಜಮಾನ ಬತ್ತೆ ಬಂದು. ಆ ಯಾರು ಬಂದ್ಮೇಲೆ ಬಿಡು. ಯಾರು ಬಿಡು. ಯಾರು ಬಂದ್ಮೇಲೆ ಬಿಡು. ಯಾರು ಬಂದ್ಮೇಲೆ ಬಿಡು. ಹಾ, ಅಣ್ಣೆ ಬರ್ತೀರ. ಅಣ್ಣ ಬತ್ತೆ. ಯಾನ್ ಬಂದು ಬಿಡು. ಯಾರು ಬಂದ್ಮೇಲೆ ಬಿಡು. ಅಣ್ಣ ಬತ್ತೆ. ಹಾ ದಾ. ಯಾನು ಬಂದ್ಮೇಲೆ ಬಿಡು. ಯಾನ್ ಬಂದು ಬಿಡು. ಅಣ್ಣೆ ಬರ್ತೀರಿ. ಅಣ್ಣ ಬತ್ತೆ. ದಾನೆ ನಿಕ್ಕೆ. ಯಾನ್ ಬಂದ್ರೇನು ಬಿಡು. ನಿಕ್ಕೆ ದಾನೆ ಸೊಂಡೆ ಕಟ್ಟು ನಾನು ಅವನಿಗೆ. ಯಾನ್ ಬಂದ್ರೇನು ಬಿಡು. ಯಾರು ಬಂದ್ಮೇಲೆ ಬಿಡು. ಯಾನ್ ಬಂದ್ರೇನು ಬಿಡು ಸುರಕ್, ಯಾನ್ ಬಂದ್ರೇನು ಬಿಡು. ಹಾ. ಯಾನ್ ಬಂದ್ರೇನು ಬಿಡು. ಈ ಬಂದ್ಮೇಲೆ ಬಿಡು. ಅಣ್ಣ ಬತ್ತೇರು. ಏನು ಮಮ್ಮಿ? ಅಣ್ಣ ಬತ್ತೇರು. ಅನ್ನಮೆ ಎಲ್ಲ ಮೇಲೆ ಅಡ್ಡೆ ಯಾಕಲು ನಿನ್ನ ನತ್ತಿಗೆ ಮುಸಂದ್ರೆ ಎಂತೆಂತ ಅಣ್ಣ ಆಗ್ಲಿ. ಇರೇ ಯಾಕಿರುತ್ತೆ ನೀರು ಹಾಕಲ ನರ್ಕದ ಯಾಕೋ. ಆದಾಡಿಯ. ದಾನೆ ನೀರು ಬನ್ನಿ ಬನ್ನಿ. ಎಂಜಿನಾದ್ರು. ಯಾನ್ ಬನ್ನಿ ನೆನ್ನು ಬಿಡು. ಹಾ. ಅಣ್ಣೆ ಬತ್ತೇರು. ಯಾನ್ ಬಂದಿನೇನೆ ಬುಡು ಒಂದು ಬಂಡೇನೆ ಮೂಲೆ ಬುಡೋಡು. ಹಾ, ಅವನೇ ಬಿಡೋದು. ಗೊತ್ತಾಟ ಬುಡು ಬಂಡೇನೆ ಮೂಲೆ ಬುಡೋಡು. ಇರಾಗ ಒಂಥರ ಅವತ್ತ. ಗೊತ್ತಾಟ. ಹಾ, ಗೊತ್ತಾ. ಹಾ, ಅವಳು ಬೋದು ಬನ್ನೆ. ಈರಿನ ಮೆಗ್ಗಿ ಯಾನ್ ಬತ್ತೆವನ್, ಈರಿನ ಮೆಗ್ಗಿ ಯಾನ್ ಬತ್ತೆವನ್. ಇನ್ನು ಇನ್ನು ನಿಗಾಂಟ್ ಈ ಸರಿ ಕೊರತೆ ಕೊಡಬಿಟ್ಟು. ಈರಿನ ಮೆಗ್ಗಿ ಯಾನ್ ಬತ್ತೆ ಅಂತ ಬನ್ನ ಅರ್ಥ ಆಗುನಲ್ಲಿಗೆ. ಹಾ, ಐಕಿತ್ತೆ ವೆಚ್ಚಾಯಿನಿ. ಹಾ. ಗುಡಿಯರವನ್ನೇ ಗೊಚ್ಚಾಯಿನಿ. ಹಾ, ಅವೇನು ಮೂಲೆ ಬುಡು. ಅವನು ಬಿಡ್ಪ. ಹೋವೇನೆ. ಅವನು. ಬುಡು. ಅದು ಬುಡ್ಪುನ ಕಷ್ಟ ನೀರು ಉಂಟೋರ. ಈನೆಲ್ಲ ಹೋಗ್ತೇನ. ಇರ್ನ ಮೆಕ್ಕೆ ಯಾನ್ ಬತ್ತೀನಿ. ಓ ಮಗ, ನಿಕ್ಕೆ ಏನು ಅಮ್ಮೇಲೆ ಚಟದ ನಿಕ್ಕೆ. ಇರ್ನ ಮೆಕ್ಕೆ ಯಾನ್ ಬತ್ತೀನಿ. ಏನು ಅಮ್ಮೆ ನಮಗೆ ನಮಗೆ ಏನ ಮೆಗೆ ಎನ್ನ ಮೆಗೆ ನಿಂತಾನ. ಎನ್ನ ಮಗ್ಗೆ ಬಂಡ ಇಂಚಿನ ಏನು ಕೊಲ್ಲ ಗಂಟದಾಯಿ ಆ ಈ ಕೊರಿಯೇ ಮೆಕ್ಕಿ ಆಯನ ಪುನರ್ ಬಂದ ಬದುಕೋಣ ಈ ದಾರಿ ಮತ್ತೆ. ಯಾದೆ? ಒಂದು ಆಕು ನನ್ನ. ಆಕೆ ದಾಯ ಹಾಕುನು. ಆಕನ್ನು ಕಾಯಿ ನನ್ನ. ಅವು ಕಾಯಿನೇ ಸರಿಯಾದ. ಯಾನ್ ಗಾಳಿ ಬಂದು ಈರ್ನ ಮೆಕ್ಕೆ ಯಾನ್ ಬತ್ತೆ ಆಟೋ. ಅಲ್ಲ, ಅವಲ್ಲ ತತ್ತೈ. ಈರಿನ ಮೆಗ್ಗಿ ಯಾನ್ ಬರ್ತೇನೆ, ಈ ಮೆಗ್ಗೆನ. ಏನತ್ತು? ಕೊಕ್ಕೆ ಈ ಅಂಚದೆ. ಈರ್ ಬಣ್ಣಂತ. ಈರಿನ ಮೆಗ್ಗಿ ಯಾನ್ ಯಾನ್ ಬಂದ್ಬಿಡೇನು ಬಿಡು. ಅಯ್ಯೋ ದೇವರ, ವೈನ್ ಪುಟಾಡುದೇ ಗೊತ್ತಾಗಲ್ಲ. ಯಾನ್ ಬಂದ್ಬಿಡೇನು ಬಿಡಿಯಾ. ಈರು ಬಂದ್ಬಿಡೇನು ಬಿಡುತ್ತೆ. ಹಾ. ಇತ್ತ ಇಂಥವನು. ಈರಿನ ಮೆಗ್ಗಿ ಬರ್ತೀರಿ ಬನ್ನಿ. ಯಾನೇ ಪೋಡ. ಹಾ, ಯಾನ್ ಬಂದ್ಬಿಡೇನು ಬಿಡು. ಅಯ್ಯೋ ದೇವರ. ಬುಡ್ಲ. ಹಾ. ಇರ್ನ ಮೆಂಚೆ. ಹಾ. ಇರ್ನ ಪುತಾರ್ ಬಿಂದು ಬರೋಣ. ಹಾ, ಬನ್ನಿ. ದಾ. ನನ್ನ ಮಾದ ಅಮ್ಮೇರ್ದು ಮನೋಡ್ಚಿ ನಿಕ್ಕಿಯಾನ ಅಮ್ಮೇರ್ದು ಏರೇ ನಮ್ಮ ಕ್ರಮ ಇತ್ತು ನುಪ್ಪು ಕೊರ್ಪಣೆ ಅಮ್ಮ ಸಮಾನ ಅಂಚ ಬಣ್ಣ ಪೋಪಿನತ್ತ ಜಾಗ್ರತೆ ಕೊಂಚ ಈ ಸರಿ ಮಂಡಗ ಹಾಕಿಟ್ಟ ಪಿರವರೆಜ್ಜಿ ನಾನವನಲ್ಲ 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 ಎನ್ನ ಮಧ್ಯೆ ಮಾದಣ್ಣ ವೈದ್ಯರು ಮಾದಣ್ಣೆ ಕೈಟು ಎಂಚಿನ ಓ ಆ ಇದು ಒಣಕ್ಕೆ ಹೋಗುವನು ಮಾದಣ್ಣ ವೈದ್ಯರು ಮಾದಣ್ಣೆ ಎನ್ನ ಮಿಕ್ಕಿ ಎನ್ನ ಮಿಕ್ಕಿ ಉಲೇಲೆ ಪುಮೆ ಓ ಸೈತಿ ಮಕ್ಕಳೇ ಪುನಃ ದಾದೆ ಇರಂಜಿ ಪಾಕೆಟ್ ಉಲ್ಲ ದಾನೆ. ಮಾತಾರಲ್ಲ ಶೈತ್ಯ ಪಕ್ಕ ಉಳ್ಳಲೆ ಹಾ. ಇರಣ ಜೀವಪ್ಪ ಉಳ್ಳಲೆ ಏ, ಬರ್ರೆ ಬನ್ನಿ. ಹಾ. ಮದಣ್ಣ ಕುಲ್ಲ ಮಗ ತೀಯನಮೆ, ಏತ್. ನಮ್ಗಟ್ಟೆ ಮರ್ಯಾದೆ ಕಟ್ಟೆ ಮುದುಕ ಅತ್ತ. ಎಲ್ಲಾಂಟು ಮಾಡ್ಕೊಲ್ವಾ ನಮ್ಮೆ ಅವನು? ಹಾಗಂದ್ರೆ? ಜಾಗತಿಕ ಎಡ ಇಲ್ಲದ ನಾಯಿ ಎನ್ನ ಇಲ್ಲದ ಜಾಲದ ನಾಯಿ ಎಲ್ಲೇ ಹೊಲ್ತಿನತ್ತ ಆಹಾ. ಮಲ್ಲ ನಾಯಿ ಬಂಡಿಗೆ ಅಂತದ್ದು ಇದಲ್ಲ ಅಕ್ಕ ಯಾನ ಆಯನ ಎಲ್ಲಿ ಮಲ್ಪುಚಿ ಯಾನ ನಾಯಿಯಿಂದ ಪನ್ನಿಟ್ಟು ಜರ್ತೋಳು ನಮ್ಮ ಸಾದಿರೆ ಗೋಪ ಒಂಜಿ ನಾಯಿ ತುವರ್ದಿಕ್ಕು ಒಂಜಿ ನಾಯಿ ತುವರ್ದಿಕ್ಕು. ನಮ್ಮ ತಿನ ಸಿಪ್ಪು ಆ ನಾಯಿಗೆ ನಮ್ಮ ಬಾಡುವ ನಮ್ಮ ನಾಯಿಗೆ ಬಾಡುವ ನಮ್ಮ ನಮ್ಮ ಮಾತಿಗೆ ಬೋಪ ಪಿರ ಅವೇ ಸಾದಿರೆ ಬರ್ಪಾರ ಅವೇ ಸಾದಿರೆ ಬರ್ಪಾರ. ನಂಗೂ ನೆನಪಿಪ್ಪುಚಿ ಆಂಡ ನಾಯಿ ನಮ್ಮಂತೂ ತಿರಸು ಬಾರ್ದನತ್ತ ಆ ನಾಯಿ ನಮ್ಮಂತೂದು ಬೀಲಾಡ ದಾಯಿ ದಾಯಿ ಬೀಲಕ್ಕೆ ನಾಯಿ ನಾಡರೆ ನಾಯಿ ಏಯ್! ನಾಯಿದ ಉದಾಹರಣೆ ಕೊರ್ನೆ ಅಂದಾಯಿ ನಿಯತ್ತದ ಪ್ರಾಣಿ ನರಮನೆ ಹೆಚ್ಚಿಗೆ ನಿಯತ್ತಿಪ್ಪನ ಏರೆಗೆ ನಿಗಂಡ ನಾಯಿಗೆ ಆಯ್ತು ನಿಯತ್ತು ಪುಣೆಗೆ ನಾಯಿ ಹಾ. ಅಂಕತ್ತು ಯಾರು ಮನೆ ಜಾಸ್ತಿ ನಿಯತ್ತು ನಿಕ್ಲಾಗಿದ್ದ ನಿಮ್ಮೆ ನಿಜವಲ್ಲ ಅದು ಎಂತ ಎಲ್ಲಿ ಹೇಳ್ತಿದ್ದ ಇದೇ ವೇಳೆ ನಾಯಿ ಬಣ್ಣ ಎಂಜಿನ ಹೆಚ್ಚಿನ ನಾಯಿ ಬಣ್ಣ ನಾರಾಯಣ ದೇವಿ ಹಾ ಗೊತ್ತುಂಟಾ ಏನು ಮಲ್ಲೆ ಮಾತ್ರ ಎನ್ನ ಬಗ್ಗೆ ಮಲ್ಲೆ ಮಾತ್ರ. ಎನ್ನ ಬಗ್ಗೆ ಏರಲು ಎಲ್ಲಿ ಬಂದ್ರೆ ಆಗ್ತಾವ ಅವು ಎಲ್ಲ ಬುದ್ಧಗೆ ಮಾತ್ರ ಅಂಚಪ್ಪನು ನಿಖಲ ರಡ್ಜನ ಸೇರ್ತೆ ನಾನು ಏತು ಬಾಪ ಹೊರತು ಕೊಡ್ತಾನೆ ಅಕ್ಕ ಇಂಬೇನ ಸ್ಥಿತಿಗತಿ ನೀ ಆಲೋಚನೆ ಮಲ್ಸೊಂದಂಡ ಇಂಬೆ ಇಂಚ ಇತ್ತಿನ ಎಂದು ಬಂದ ಕೆಂಡ ಒಂದು ದಿನ ನಾನು ದೇವಸ್ಥಾನ ಹೋದ ಬಂದ ದೇವಸ್ಥಾನದ ಜಗಲ್ದ ಪುರಿ ಹೊತ್ತಿಗೆ ತೀತಿ ಅಯ್ಯೋ ಮೆಲ್ಲೆಲ್ಲ ನೋಡ್ತಾನೆ ಬಾಯಿ ಕರುಣೆ ಎನ್ನ ಮನಸ್ಸಾದ ವಿಶಾಲ ಮೆರ್ನ ಮನಸ್ಸು ಆವು ಎಂಜಿನ? ಮೆರ್ನ ಮನಸ್ಸು ಆವು ಆ ಎಲ್ಲ ಮೆಕ್ಕಿನ ಮನಸ್ಸು ಅಂಚೆನೆ ಹಾ ಲೆತ್ತೊಂದು ಹೊತ್ತೆ ಲೆತ್ತೊಂದು ಹೊತ್ತು ಹೊತ್ತು ಬರಲ್ಲ ಮೀಪಾಂಡ ಮೀಪಾಯ ಏರು ಓ ನಮ್ಮ ಮೀಪಾಯ ಉಂಡ ಏರಿಯ ಬೇಲೆ ಬೇಕಲ್ಲ ವ್ಯವಸ್ಥೆ ಬೇಯ್ಬಾದ್ರು ತುತ್ತ ಇತ್ತು ಬರೋ ಕೊರಿಗೆ ಬಂಜಾರ ನುಪ್ಪು ಬರಿಗೆ ನಾನು ಓಲೋಲ್ ಪರ್ಕೊಲ್ಲಕ್ಕೆ ತಿರ್ಕೊಡ್ತೀನಿ ನುಂತೆ ಆಚೆಟ್ಟತ್ತು ಆಚೆಟ್ಟ ಬುಡ್ಜಿ ದಾಯಬಂಡ ಮೇಲೆ ಜೀವನದೊಂದು ಜವಾಬ್ದಾರಿ ಬರಡುದು ಯಾನು ಪೊರ್ಲದೊಂದು ಪೊಣ್ಣು ಅಂತುಗೆ ಪೊರ್ಲದೊಂದು ಪೊಣ್ಣನ ಅಂತುಗೆ ಅವ ಎಂಕ ಅವು ನಾನು ಬೇಗ ಮದುವೆ ಆಲ್ತೆ ನಾಲ್ಕು ಜನ ಜೋಕ್ಲು ವಾ ತೊಂದರೆ ಲಜ್ಜಿ ಅಮ್ಮೆಯಾನೆ ಅಲ್ಲಿ ಕೇಳಲ್ಲ. ಅಣ್ಣ ಪನೋಡ ಕೆಲವು ಪನೋಡ. ಆಯ್ ಒಂಜಿ ನಮ್ಮ ಸಂಶಯ ಇದೆ. ಯಾಕೆ ನಾಲ್ಕು ಜನ ಜೋಕು ಎಂಚ ಉಲ್ಲ ಗೊತ್ತದ ಏನಂತದ ಜೋಕು ಅಂತ ಹೊಡೆದಿದ್ದು. ಪಂಡ ಅಣ್ಣ ಎನ್ನ ಬಡದಿನ ಮೋನೆ ಊರು ಉಂಟಾಯ್ತಾ? ಲಕ್ಷಣ ಅದೇ ಬಂದ ಯಾ ಅತ್ತೆ ಆತಿಟ್ಟತ್ತು ಮೂಜು ಮಾಳೆ ಇಲ್ಲಿ ಗತ್ತದ ಗೊತ್ತ ಬೇಲೆ ಬೇನೆ ಜಾಗಿಡಿ ಅಂತ ಉಪ್ಪುಜಿ. ಅಂದಮೆ. ದಯ ಬಂದ ಜೋಕು ಒಂಜಿ ಶ್ರದ್ಧೆ ಕಲ್ತೊಂದು ಪೊಡ್ದು ಮಿತ್ತ ಮಾಳೆ ಮಧ್ಯದ ಮಾಲೆ ಮೇನೆ ಯಜಮಾನಿ ತೀರ್ಥ ದಿಂಬಿ ಹರಟೆ ಮಲ್ಪೆರೆ ಬಲ್ಲಿ ತೀರ್ಥ ಮಾಲೆ ದಿಂಬಿ. ಎಂಗು ಆ ಮಾಲಿಗೆ ಪೋಪುನಿಂದ ಮಂಡೆ ಚಾಪ್ ಅಂಚ ಜೋಕುಲ ತುಪ್ಪುನ ಇಂಚ ಪೋಡೆ ನಿಂಗೆ ತೋಪುನ. ಅಂಚ ಆತು ಆತ ಆತ ಕಾಂಡ. ಹಾ. ಒಂದು ಸಮಯ ಪೋನಾಗ ಬರ್ತಿದ್ದೀರ. ಹಾ. ಪ್ರಾಯದ ಹಾ. ಪ್ರಾಯದ ಕುಲ್ರಂಚನ. They ಆತಿಟ್ಟು ಉಂಟ ಇಲ್ಲಿ ಮೇನ್ ಅಪ್ಪೆ ಮೇನ್ ನಾಡೊಂದು ಬತ್ತೆ ನಾಡೊಂದು ಬತ್ತ ಅಂಚಿನ ಹೊರತು ಯಾರು ಮಣಿ ಬಂದು ಬಿಡಿಯನ ಅಕ್ಲೆ ಆಶ್ರಯ ಗುರಿಯ. ಅಕ್ಲೆಗಳ ಕೊರಿ. ಹಾ ಖರ್ಚಿಗೆಲ್ಲ ಗುರಿಯ ಆ ಪರ ಬೇರೆ ಅಡ್ಡಿಂದ ಕರೆ ಸೈತ್ರು. ನನ್ನ ಪುಡ್ತು ಬಾರ. ಇತ್ತು. ಅಪ್ಪಗ ಪುರ್ಸೊತ್ತಿದ್ದೆ ನಿಂತು. ಸೈತರ ಸೈತರ ಸಾವು ಮಲ್ಪನೆ ಮೇಲೆ ದುಡ್ಡುಂಡ? ದುಡ್ಡುಂಡ? ಯಾನೇ ಸಾವು ಮಲ್ತ್ರಿ? ಮೇರು ಸಾವು ಮೇರು. ಒಂದು ದಿನ ಬರಬಲ್ಲ ಸೈತ್ರಿ. ನಮ್ಮಲ್ಲ ಸೈತೆ. ಐಕ್ಲ ಸಾವು ಮಲ್ತ್ರಿ ಯಾನೆ? ಸಾವು ಮಲ್ತಿನ ಮೇರು. ಒಂದು ದಿನ ಬುಡಿಲ್ಲ ಹೋನು. ಬಡದಿನ ಸೈತೆ. ಐಕ್ಲ ಸಾವು ಮಲ್ತ್ರಿ ಯಾನೆ? ಮೇರು ಆಯ್ ಕೊಂಚ ಬಗ್ಗಿ ನಾಯಿ ಸೈತೆ ಸಾವು ಮಲ್ತಿನ ಮೇರು. ಏಯ್! ಏತ್ ಜನ ಸಂಜೆ ಸಾವು ಮಲ್ಪರಲ್ಲ ಇರೋದು. ಎಂಚಿನವೇ? ಸ್ವಾರ್ಥಜ್ಜೆ ನೋಡಲ್ಲ. ಹೋದಜ್ಜಿ. ನಿಸ್ವಾರ್ಥ ಸೇವೆ. ಹಾ ಅಣ್ಣ ಜೊತೆ ಬರ್ತಿದ್ದೆ ತೊಂದರೆ ಮಾತ್ರ. ಅಂಚವೇ. ಹಾ. ಎನ್ನ ಮೆಗ್ಗಿನ ಉಡಲ್ ಬಂಡ ಅವು ಕಡಲ್. ಹಾ. ಗೊತ್ತುಂಡ ಏ ಅಟ್ಲ ನೀರು ತೆಪ್ಪಲ್ಲಿ. ಏತ್ಲ ನೀರು? ಗೊತ್ತುಂಟಾ? ಕಡಲಕ್ಕೆ ಕಜಲ್ ಬರ್ಪ ಆ ಕಜಲ್ ತೆಗ್ದಾಕೊನದಿ. ಹೌದು. ಇನ್ನು ಕಜವ್. ಹಾ. ಅದು ವಿಷಯ ವಿಷಯ ಬಲೆ. ಅಕ್ಕ. ನಿನ್ನ ತೂಗಾಯ್ಬೇಕ ಸಂತೋಷ ಅಣ್ಣ ಮಗ. ಹ್ಮ್. ವಾ ವಿಷಯ. ಯಾನ್ ಅಕ್ಕಡ ಪಣ್ಣಿನಿ ಈ ಕೇಂಡನ? ಇಜ್ಜಣ್ಣ ಎಂಕದಾಲ ಕೇಂದಿಜಿ. ಯಾನ್ ಅಕ್ಕಡ ಪಡ್ಡಿನೇನಿ ಈ ಕೇಂಡನ? ಇಜ್ಜಣ್ಣ ಎಂಕದಾಲ ಕೇಂದಿಜಣ್ಣ ಯಾ ನಾನೆಟ್ಟ ಅವು ಪದತ ಬರ್ರಿ ಅವು ಒಂದಿದ್ದೆ. The? ಯಾನ್ ಅಕ್ಕಡ ಪಂಡಿನೇನಿ ಈ ಕೇಂಡನ? ಯಾನ್ ಕೇಂದಿಜಣ್ಣ. ಇನ್ನು ಹೊಸ ತೊಗೊಂಡ್ಬಾಯ್ದ ಈ ಸರಿ. ದಲ್ಲ. ಇತ್ತಕ್ಕೇನು ನಿನ್ನಡ? ಅವು ಕೊಲ್ಪುನಣ್ಣ. ಇತ್ತಕ್ಕೇನು ನಿನ್ನಡ? ಯಾನ್ ಅಕ್ಕ ಪಂಡಿನ ಕೇಂಡನ? ಒಲ ಚೂರು ಕೇಳಲ್ಲ ಕಾಣ್ತೀನಿ ಒಂಚೂರು. ಎಂಚಿನ ಕೇಂಡು? ಒಂಜಿ ಚೂರು ಆಯ್ನು ಒಂಜಿ ಆಯ್ನು ಒಂಜಿಲ ತಂದು ಬೋದು ಒಂಜಿ. ಅಕ್ಕ. ಇನ್ನು ಕೊಲ್ಪುನಣ್ಣ. ನಮ್ಮ ಇರುವೆರೆಗತ್ತದೆ ಮೂಜಿನದಾಯಕ ಗೊತ್ತಾಣ ನಂಡ ನಮ್ಮ ಜೀವನಗಳ್ಳೆ ಇಂದು ವಿಸತ್ತ ಬಿತ್ತು. ವಿಷದ ಬಿತ್ತು. ನೆನ್ನ ಇಡೇಗೆ ಮುಗಿಪೊಡು. ಹ್ಮ್. ಎಂಕ ಒಂಜಿಜಣ್ಣ ಎಂಕ ಅವು ಮರತು ಹೋಗ್ಬಿಡು. ದಾದಾಡಿಯ ಮೇಲೆ ಬಿಟ್ಟ. ಕಟ್ಟಿದಾರ ಯಾನ್ ಆಣ್ ಕಾಯ್ತಿರ್ತು ಮೂರು ಮೇಲೆ ಕಾಣ. ಓಲಾಂಡಲನ್ನು ಮೂಜಿನ ನಿನಕ್ಕೆ ಕೈಕ್ ಮೀನಿ ಕೆಬಿಕ್ ಮೀನಿ ಮೂರ್ನ ನನವು ನೀನೋನು. ಓದಿಜ. ಏಳು ಬಾರಿ ಪೀಠ ಹೊಡ್ದು. ಇದು ಯಾನ್ ಬರ್ತೀನಿ ಎಂಕ ಮರತು. ಎಷ್ಟೇ ಕಲ್ತು ಬೈದಿ ಓಲ ಕತ್ತಲನ್ನ ಬೇಲೆ ಬಿಡ ಮೇಲೆ ಹೋಗ್ತೀವಿ. ಎಂಕ ಅವು ಮರತು ಹೋತು. ಅಕ್ಕ ಆಯ್ ಬ್ರೋ ಮಲ್ಲ ವಿಷಯ ಆಯ್ತು ನೆನ್ನು ಬುರಂದ ದಕ್ಕೆರಾಮ ಗೊತ್ತುಂಟಾ ಹಾ? ಗೊತ್ತೇನವೇ? ಏನದ? ಈ ನೆಮ್ಮದಿ ಕೊಡು. ಹ್ಮ್ ಲೆತ್ತಿನ ತಯ ಲೆತ್ತಿನ ಓದಾಗ ಮುಟ್ಟ ಒಪ್ಪ ಸೈಪನ. ఒక లెక్క ఉండు. ಲೆತ್ತಿನ రెండు ಎನ್ನ ಅಕ್ಕ ಮುಲ್ಪದ ಮಾರಾಣಿ ದಾನೆ. ನಮಸ್ಕಾರ. ಅಲ್ವೇ? ಒಂಜಿ ಅಂತರ ಇಪ್ಪಡೆ. ಅದು ಬದಲು ಉಂದಲ್ಲ? ನಿನ್ನೆ ಸೀಕೆ ಏರೆ ಬರ್ಕೊಂಡು ಏರೆ ಗೊತ್ತು ಸೀಕ್. ಅಂತರ ಇಪ್ಪಡೆ ಅಂಚೂರು ನಿಕ್ಕು ವಾ ರೋಗ ಉಂಡು ಬೇರೆ ಗೊತ್ತು. ತೂನನೆ ನೆಲ್ಪಡಿ ಕಡ್ತಿ. ಆ ಗುಂಟು ಬಾಯಿ ಕಟ್ಟನು. ಇನ್ನು ಓಡಿ ಬಿಡುವ ಇದ ಬೇರೆ ಕಳಿಸಿನಿ. ಏನೋ ಒಂಜಿ ಬೇತೆ ಕೊಡಿ ಬೇಲೆ ಹೋಯ್ತಿತ್ತು. ಗುಂಟು ಬಾಯಿ ಕಟ್ಟನು ಹಾ. ನಾ ಇದೆ ನಾ ಈ ಬೇರೆದಾಯಿ ನೆನಪು ಪಡೆ ಪಂಡಿ ವೇಳೆ ಪಾಡಿ. ಆ? ಆ ಏಪಲ ನೊಪ್ಪು ದಿಕ್ಕು ಜ್ವರ ರೊಟ್ಟಿ ಕೊರ್ಪ ತಿನ್ನೋಡು. ಇದೆಲ್ಲ ಗಂಜಿ ಉಂಟಾಡ್ಲ ಸುಧಾರ್. ದಾಲಾಣ ಅಧಿಕ ವರ್ಷ ನಾವೇನು ಮಾಡ್ತಾನ? ಇದು ಏನ್ ಪ್ರಸಂಗ ದೂರ ಇಡು. ಏಜೆ ಗೊತ್ತು ನನಗೆ. ಇಜ್ಜಣ್ಣ. ಅಕ್ಕ ನೆಮ್ಮದಿ ಇಪ್ಪಕ್ಕ. ಆವಾಗ ಮಣ್ಣಲ್ಲಿ ಬಚ್ಚಿ. ಈ ತರಾಳ್ ಮಂತ್ರ ಆವ ಆ ಆ ಆ ಆ. ಮಣ್ಣಲ್ಲಿ ಬಚ್ಚಿ ತೀರ್ಬೋದು. ಏಜೆ ಏಜೆ ಬೇ ತಿಂಜಿ ಅಕ್ಕ ಅಂಚು ಬಾರನ್ನು ತೀರ್ಬೋದು. ಯಾರು ತೀರ್ಬೋಲೆ? ಇತ್ತೆ ಇವನ್ನಕ್ಕ. ಈರ್ಬೋಲೆ ಈರ್ಬೋಲೆ. ಅಂಚನೆ ಬಗಲು. ಈರ್ಬೋಲೆ. ಮಗಲು. ಏರ್ ಬನ್ನಿ, ಈರ್ ಬೋಲೆ ಬನ್ನಿ. ತೀರ್ಬೋಲಿಗೆ. ಆತ ಸುಲಭಳ ಬೋಲ ಯಾವ. ತೀರ್ಬೋದು ಮಣದಿನ ಮನ. ಇದು ಏರ್ ಬೋಲೆ. ಈ ಬಾರನ ತೀರ್ಪು ಎಂಗ್ಲು ಬೇಟೆ ಕಣಪ್ಪ. ನಥಿಂಗ್. ಸಮಾಧಾನ ಅಕ್ಕ ಬಂಜಿ ಬರ್ತದೆ ಬರ ಸರಿ. ಆಮಗ ಈ ಉಲ್ಲನ. ಹಾ. ಈಗ ನೆಮ್ಮದಿ. ನನಗ ಬರ್ನ ಬಾಪು. ಇಂಜಿನವೇ. ಇದು ಇದು ಈರ್ ಇಂಜಿನ ಜಾಬ್ ಸಿಕ್ಕಮೆ. ಇದು ಈರ್ ಜಾಪುರ ಜಾಪುರ. ಎನ್ನ ಧ್ಯೇಯ ಪ್ರಕೃತಿ ಎಂಜನೆ. ಏ ಸರಿ. ಅಲ್ಲ ಅಕ್ಕಗೆ ಯಾರು ಪಾತ್ರೆ ಕೊಡ್ತೆ? ಅಣ್ಣ. ಆ ಪಾತ್ರೆ ನಂಗೆ ಒರಿಪವಳು. ಅಣ್ಣ. ಒರಿಪವಳು ಉಂಡಿನ ನುಪ್ಪುದ ಋಣ ಸಂದವಳು. ಅಣ್ಣ. ಗೊತ್ತಾಂಡ ಅಯ್ಯಲ್ಲ ತೇಮನಾತಿ. ತೇಮನಾತಿ ಗೊತ್ತಡ? ಹಾ ಹಾ. ಹಾ ಸಮತನ ఆయన ಮಂಗಟ್ಟಾದ ಮೇಲೆ ಎತ್ತುದು. ಲೆತ್ತಂಬೋದು. ಕಾಡುಗಳು ಎತ್ತುಬೋ. ಕಾಡು ಲೆತ್ತಂಬೋದು. ಏರಿಗಳು ಗೊತ್ತದ ಅಂತ ಲೆಕ್ಕ. ಹಾ. ఆయన ತಲೆನೇ ಕರ್ತು ಬಿಡು. ಎಂಜಿನ ತಲೆ ಕಡ್ಪುನ ನಾಜಿ ಸುಲಭನ. ಯಾನ್ ಒಂಜಿ ಉಮ್ಮೆಲು ಕುಲ್ಲುಂಡಲ ಇಂಚ ಉರ್ತು ಉರ್ತು ತುಗಿಡಾಪುನ. ಏನ್ ತಲೆ ಕಡ್ಪುರ ಅನ್ಪ. ಅವಳು ಆಯನ ತಲೆ ಕಡ್ಪುರ ಅದು ಸುಲಭ ಉಂಡು. ಎನ್ನೋಡ್ದ ಉಂಡು. ಜಪಾವು ಆಪುಜೆ ನೀನು ತರಗಡಪರೆ ఆయన ಆಪುಜಿಂದ ನಿನ್ನ ಕರೆಯಾನ್ ಗಡಪ. ಅಣ್ಣ! ಈ ರೀತಿ ನಮಗೆ ತಲೆ ಕಡ್ಪುರ ಬಿದಾಳ್ದಾರ. ಹಾ. ಇರ ವಿಷಯ ಗೊತ್ತುಂಡ? ದಾನೆ? ಈತ ನಮ್ಮ ತಲೆ ಕಡ್ತದ್ದು ಪಾಡು. ಹಾ. ತಲೆ ಕಡ್ತು ಪಾಡಿ ಮತ್ತು ಎಲ್ಲ ಕಣ್ಣು ಸುದ್ದಿ ಆಪುಜ. ದಾನೆಂದು? ಸುದ್ದಿ ಅವಳು ಕಡ್ತು ಪಾಡಿ ಕೆಡ್ತು ಪಾಡ್ತೇನೆ. ಹ್ಮ್. ಅತನಿಗೆ ಯಾರಲ್ಲ ದೂರ ಹಿಡ್ದು ಮೀನು ತೂಯಿನಟ್ಟು ಪನ್ಪೆ. ದಾನೆ? ಅವು ಅಕ್ಕಲೆ ಕೆಡ್ತೀನಿ. ಹಾ. ನಮಕ್ ದಾಲಗೆ ಉಳಾಯ ಕುಲ್ಲೋಡು. ಹಾ. ಅಕ್ಕಲ ಮಿತ್ತು ಕುಲ್ಲೊಂದು ಪೋಯ್. ಹಾ. ಅತನ ಇರ್ನ ಪಲ್ಲೆ ಇರ್ಲ ಕಡೆ ಹುಷಾರು ಅಂದ. ಹಾ. ಎಲ್ಲ ಆದ್ರೆ ಸುದ್ದಿ ಮಾಡ್ತಾರೆ ಅಕ್ಕಲೆ ಕೆಡ್ತೀನಿ. ಹಾ. ನಮಕ್ ಇಂಜಿನ ಉಂಡು. ದಾನೆಂಡು? ನಮಗೆ ದಾರೆ. ಎಲ್ಲ ಇಂಜಿನ ಪ್ರಚಾರ ಆಪುಡು. ಎಲ್ಲ ಪ್ರಚಾರ ಆಪುಂಡು. ಹಾ. ನಗರದವರೆಗೆ ಒಂದು ಅನಾಥ ಶವ ಪತ್ತೆ, ಕೊಂದವರನ್ನು ಸೆರೆ, ಮತ್ತೊಬ್ಬ ಪರಾರಿ. ಏರು ಯಾನು ಬೋಪುಡು ಈ ಉಲಾಯಿ ಯಾನು ಉಲಾಯಿ ಉಲ್ಲ ಜೀವನ ಎತ್ತೆನ್ನ. ವಿಷ ಅಂಚತ್ತು. ಹಾ. ನಮ್ಮ ಮಲ್ತಿನಿಂದ ಗೊತ್ತಾರೆ. ಏರಿಗಳು ಗೊತ್ತಾಯಿರಲ್ಲ. ಯಾರೆಲ್ಲ ಗೊತ್ತಾ? ಐಕ್ ಬೋಡಿನ ವ್ಯವಸ್ಥೆ ನಮ್ಮ ఆయన లెత్తుకు పోయి ఇంటికి. ಹಾ, ಹಾ.